ವರ್ಣಗಳಿವಾರ ಜಮಾತ್ ಸರ್ವರಗಳಿವಾರ ಶ್ರೀಮಾನ್ ನಾರಾಯಣ ದೇವರಪ್ಪನ ಪ್ರಕಾರ ಕಿಕ್ಕಿಬಾಯಿ ಮಲ್ಲಿಗೆಡು ಸೊಂಟ ಬಾಯಿ ಕೇದಗಡಿ ಏಳೇಳು ಕಡಲ ಮುತ್ತೇಲ ಕಡಲು ಸೃಷ್ಟಿಯ ಒಂದು ಮಾಯದರ ತೊಟ್ಟು ಮಾಯದ ಮಂಜಿಡು ಮಂಜೇಶ್ವರ ನರ್ಮದ ಭಾಗ್ಯದ ಬತ್ತೊಂಡ ಆನಿತೊಟ್ಟು ಸದಮಗು ಬಬ್ಬರಿಯಲ್ಲ ಬದನಾಲೆಲ್ಲ ಜಗದೋಸ್ತಿ ಮಂಟ ಒಂದು ನನ್ನ ದುಮ್ಮಗ ಬರಡು ಮಂಟು ಮಚ್ಚಿನ ಆಚರಿ ಕಡಲ ಬರಿದು ವರ್ಣಗ ಜಮಾತದ ಸೇಕರಿಕುಲಕ್ಕೆ ನೆನಪುಗೊಂಡ ಆನಿತ ತಿರುಟಾರೆಂತೆಲ್ಲ ಮಾಯದ ತೆರೆಯೊಂಡೇರು ಆನಿತ ತಿರುಟು ಮಂಡೊಂಡೇರು ನರದುಪ್ಪದನಿಗೆ ಹಕ್ಕುಡು ಬಿಸುಗರಿವು ಸುರೂತ ಶುಕ್ರವಾರ ನರಮಾಣಿಸುವವರೆಗೆ ಇಂಕುಳ್ಳ ನಿಕುಳ್ಳ ಭೇಟಿಯಾವುದು ಇಂಕುಳಿತ ಗಟ್ಟಲದ ಬೇಕಿತ್ತಲು ನಾಡಲಾಂದು ಆನಿತ ತಿರುಟು ತೀರ್ಮಾನ ಶುಕ್ರವಾರ ದಾನಿ ನರಮಾಣಿಸುವವರೆಗೆ ಕಾಪಿಸಿ ಭೇಟಿ ಸುಖವಂಡಾರಿ ಜಮಾತುಗಳ ವರ್ಣಗಳಿವಾರ ಸಂಚಾರಗ ಇಲ್ಲಿ 4 ಗ್ರಾಮ ರಡ್ಡು ವರ್ಣ ಜಮಾತು ಸರ್ವರ್ಲಿಂಚಿನ ಎಂಕುಳ್ಳ ಸೇಕರಿಕುಳ್ಳ ಆಪುನಂಚಿನ ಭೇಟಿನ ಒರ್ಲು ಬಾರಿಗೆ ಭೇಟಿಯಾವಣ್ಣತ್ತ ನರಮಾಡಿಸುವವರಿಗೆ ಗಾಪಿಂಚಿ ನಿಜಾದು ಗಮಟಾರಿ ಜಮಾತ್ ಸರ್ವರ್ಗಳ ಎಂಕುಳ್ಳ ಸೇಕರಿಕುಳ್ಳ ನರಮಾಡಿಸುವವರಿಗೆ ಗಾಪಿಂಚಿ ಭೇಟಿ ಆಡುವ ರಾಜ್ಯ ಸುರಳೆ ಎಂಕುಳ್ಳ ಸೇಕರಿಕುಳ್ಳ ಭೇಟಿ ಆಡುವ ರಾಜ್ಯ ಸುರಳೆ ಎಂಕುಳ್ಳ ಸೇಕರಿಕುಳ್ಳ ಭೇಟಿ ಆಡುವ गीते की गीते की ಗವಂಡಾರಿ ರಡ್ಡು ವರ್ಣಗಳವರ ಜಮಾತ ಸರ್ವೇರಿಗಳವರ ಇಂಚ ಈ ಕಾಲದ ಇಂಕಲ್ನ ಸೇಕರಿಕಲ್ನ ಬೇಟಿಲ್ಲ ಜಮಾತದಕ್ಕೆಲ್ಲ ಸರ್ವೇರ್ಲ ಒತ್ತಟ್ಟಾದಂಚನ 4 ಗ್ರಾಮಲ ರಡ್ಡು ವರ್ಣಲ್ ಎತ್ತದು ಹೇಕಾ ಭಕ್ತರು ಎಂಕ್ಲೆಗೆ ಪೊರ್ಲು ಕೋರಿಕೆಡು ಒಪ್ಪಿಟ್ಟು ಕೊರಿಯರು ಎಂಕಲ್ಲಾವೇನು ಸಂತೋಷಡು ಸ್ವೀಕಾರಮಂತ ಅದು ಪ್ರಕಾರ ನನ್ನ ದುಮ್ಮುಗಾಪಿನಂಚಿನ ಎಂಕಲ್ನ ಐಂದಿಂತ ಉತ್ಸವಲ್ಲ ರಡ್ದಿಂತ ಪಾಪಿಯ ಬಂಡಿಲ್ಲ ಎಂಕಲ್ನ ಸಿಂಹಾಸನ ಕಟ್ಟೆಗೆ ಕೈ ಸೇರಿದು ನಿಖಲ್ನ ಚಾಕಿರಿನ ಹದವೇದ ಇಜ್ಜಂದೆ ಎಂಕಲಿಗೆ ಪೊರ್ಲು ಕೋರಿಕೆಡು ಒಪ್ಪಿಟ್ಟು ಕೊರಿಯರು ನಾಂಡ ಭಯಮಲ್ಪಡೆ ನಾರಾಯಣ ಕಟಾಕ್ಷಡು ಮಣ್ಣದ ಬೋಗಡು ನಲುವೆರಿ ದೇವರಿಕಲು ನಲುವೆರಿ ಸೇಕರಿಕಲು 14 ಚಿತ್ತೂರು ಎಂಕಲ್ ಒಗ್ಗಟ್ಟಾದು 4 ಗ್ರಾಮದ 7 ಗ್ರಾಮ ಮುಟ್ಟ ಮಳೆಯಾದ ತೋಚಿನ ಕಷ್ಟನು ಮೈಂದ ಲೆಕ್ಕ ಪಾರಾದು ಕೊಡುವ ನಮ್ಮಲ್ಲೇ ಈ ಮುಲ್ಪದವಜಿ ಜಾತ್ರೆದ ಕ್ರಮಾಂಚ ಬಂಡ ಜಾತ್ರೆ ಕರೀದು ಈ ವರ್ಷದ ಜಾತ್ರೆ ಕರೀದು ಬರ್ಪಡ ದೀಪಾವಳಿಗೆ ಸುರುತ ಕಿರುವಾಲ್ ಬರ್ಪಡ ಅಲ್ಪ ಕ್ರಮ ಈ ರಡ್ಡು ದೆತ್ತ ಸಂಕ್ರಾಂತಿ ಅಂತ ಉಂಟು 5 ಕಿರುವಾಲ್ ಬರ್ಪಣೆ ದೀಪಾವಳಿಗೆ ಸುರುತ ಕಿರುವಾಲ್ ದೀಪಾವಳಿ ಹಿಡಿದು ಬುಕ್ಕ ಕಿರುವಾಲ್ ದೆಕ್ ಕುದಿಕ್ 5 ಅಂಚನೆ ದೀಪಾವಳಿ ಹಿಡಿದು ಬುಕ್ಕ ಒಂಜಿ ಮಹಾಲಿಂಗೇಶ್ವರ ಜಾತ್ರೆ ತಾಜಿ ಭೇಟಿ ಇಡು ಐಕ ಕಿರುವಾಲಿದ್ದಿ ಇಂಚನೆ ಬೋದು ಅಲ್ಪ ದರ್ಶನ ಬರ್ತದೆ ಭೇಟಿ ಆಪಣೆ 5 ಬುಕ್ಕ ಒಂದು ಬಬ್ಬರಿಯ ನೇಮ ಬರ್ಪಡು ಬಬ್ಬರಿಯ ನೇಮರ್ದು ಬುಕ್ಕ ನೆತ್ತ ಮಾರಿ ಪೂಜೆ ಅದು ಐಕೋ ಇಕ್ಕಲ ಕಿರುವಾಲಿಜ್ಜಿ 5 ಬುಕ್ಕ ನೆಕ್ ಕುದಿಕ್ ಮಲ್ಪರ್ದು ಕುದಿಕ್ ಇದು ಇಂತಲ್ಲಿ ಕೊನೆ ಕಿರುವಾಲಿ ಜಾತದ್ದು ಬರ್ತದ್ದು ಸ್ವಲ್ಪ ಐನ ಮುಹೂರ್ತ ಆದ ಸ್ವಲ್ಪದ ಕ್ರಮ ಆಪಣ ಅಂಚನೆ 5 ಬುಕ್ಕ ಸಂತೆ ದೀಪುಡ ಕ್ರಮ ದತ್ತಾಡಿ ಹೆಂಚಿನ ಈ ಕುದಿತ್ತಾನಿ ಅಕ್ಕಲೊಂಜಿ ಕುಜಿಬೇಕು ದುಬಾರ್ದು ಅಡಿಕವಾರ್ದು ಕೊಳ್ಳೋದು ವಾತಾವರಣ ದೆಟ್ಲ ಮಾತ ಬತ್ತಂಡು ಒಂಜಿ ಕುಜಿ ಬಚ್ಚಿರ
ಅಚ್ಚರಿ ತಾರಾಯಿ ಮತ್ತು ದೆತ್ತದು ಕಟ್ಟಮ ಅಂತ ಕ್ರಮ ದುಂಬದಾಗಿ ಕ್ರಮಟ್ಟೆ ದಡಪುಡ ಅಂಚರಿ ಐದು ಬುಕ್ಕ ಬಿಸು ಐಕ್ ಕಿರುವಲ್ ದಾಲಜಿ ಒಂದು ಕಣಿ ದೀರ್ದು ಸ್ವಲ್ಪ ಆಪು ಪುಡ ನಿನ್ನ ಪೂರ ಒಂಜಿ ಜನಕಲೆ ದ್ವಾಲ್ತದ್ದು ದ್ವಾಲ್ಪುಡ ಪ್ರಾರ್ಥ ಅಲ್ಪ ಬಂಡ ಒಲು ನನಗೆ ಆಪುಡೆ ಕೊಂಚಿ ಕುಲ್ಲುದು ಮಾತ ಒಂಜಿ ಪಾತೇರದು ಐದು ಬುಕ್ಕ ಇದು ಈ ಶುಕ್ರವಾರ ಮಸೀದಿ ಭೇಟಿದ ಸುರು ಬಿಸ್ಕರಿ ಬರ್ಪ ಸುರು ಶುಕ್ರವಾರ ಮಸೀದಿ ಭೇಟಿ ಅಂಚ ಭೇಟಿಯಾದ ಅವು ದುಬ್ಬುದ ಕಾಲೋಡು ಅಕ್ಕಲೆಗೆ ದುಬ್ಬುದ ಕಾಲೋಡೆ ಒಂಜಿ ದಾಡತು ಬರ್ತಾರೆ ಬಂಡ ಸತ್ಯಲು ದುಬ್ಬು ಬಂಡಾಗ ಅಕ್ಕಲೆನ ಪಲ್ಲಿ ದೇವಿಯರಿಗಿಲ್ಲ ಅಕ್ಕಲೆ ಸತ್ಯಲೆಗಿಲ್ಲ ಸೂರ್ಯಚಂದ್ರ ಕಾಲ ಮುಟ್ಟ ನೀವು ನಡತದ ಬರೋದು ಒಪ್ಪಂದ ಆಯ್ನ ಆ ಕ್ರಮ ಪ್ರಕಾರ ಇನ್ನಿ ನಡತದೆ ನನ್ನ ಎಲ್ಲಂಜಿ 2ನೇ ತಾರೀಕಿಗೆ ಪಾಪೆ ಬಂಗಾರ ಬಂಡಿಗೆ ಒಂಜಿ ಅಪ್ಪಣೆ ಉಂಟು 2 ಬಂಡಿಗಳು ಅಪ್ಪಣೆ ಕೊರಿ 2 ಮೂರ್ತ ಅಲ್ಪೆ 2 ಅಪ್ಪಣೆ ಕೊರಿ 2 ಐದಕ್ಕ ಹೊರಬಳೆ ತಾರೀಕಿಗೆ ಜಾತ್ರೆ ಅದು ಅದು ಹೊರಬಳೆ ತಾರೀಕಿಗೆ ಕೊಡಿ ಬಯ್ಯಾಗ ಕೊಡಿ ಏರ್ದು ಕೊಡಿ ಐದಕ್ಕ ಜಾತ್ರೆದ ಆಡಿ ಕಂಚಿಲ ಸೇವೆ ಕುಕ್ಕೋ ಮಾಂತ ನಡಪುಡು ಅಂಚೆ 2 ದಿನ ಪಾಪೆ ಬಂಡಿ ಉತ್ಸವ ಕುಕ್ಕೋ 3 ದಿನ ಸಿರಿಬುಡಿ 5 ದಿನ ಬಿಟ್ಟ ಜಾತ್ರೆ ಉಂಟು ಸ್ವಲ್ಪ ಎಲ್ಲಜಿ ಒಂದು 11 5ಕ್ಕೆ 14 ತಾರೀಕು ಕೊಡಿ ಜಾಪುಣೆ ಅಡೆ ಬಿಟ್ಟ ಜಾತ್ರೆ ಉಂಟು 5ಕ್ಕೆ ಪತ್ತನಾಜೆ ಲಾಸ್ಟ್ ಮುಲ್ಪದ ಕಿರುವಾಲ್ ಕೊಡಿಮಾರ ಜಾಯರ ಕಿರುವಾಲು ಲಾಸ್ಟ್ ಆಣಿ ಆ ಕ್ರಮಟ್ಟು ದುಬ್ಬುರು ದಿಚ್ಚಿ ದಡತದ ಹತ್ರ ಏತ ಪಂಡ ಮುಲು ಈ ಬಂಡಿ ಉತ್ಸವದ ಪುರ್ತುಡು ಭಾರಿ ದೂರದ್ದು ಬರ್ತದೆ ಮುಲು ಮೇಯ್ನ್ ಮಲ್ಲಿಗೆ ಸ್ವಲ್ಪ ಅದು ದಡಪಡೆ ಮೇಯ್ನ್ ಮಲ್ಲಿಗೆ ಕೆಲವು ₹1000 ಮಲ್ಲಿಗೆ ಬರ್ಬಿಡು ಪರಕ್ಕೆ ಇದು ಬೇತ ಪೂ ದಾಲ ಅದು ಐಜಿ ಮಲ್ಲಿಗೆ ಕಿರುವಾಲ್ ಅದಕ್ಕೆ ಪಲ್ಲೆಂಕಿಗೆ ಆಡುವ ಈ ಕಾಲ ಮಲ್ಲಿಗೆ ಅಂತ ಬೇತೆ ಪೂ ಸ್ವಲ್ಪ ದಡಪೂಜಿ 5ಕ್ಕೆ ಅಂಚನೆ ಮುಲ್ಪದ ಎಣ್ಣೆ ದಾಲ ಅಂಚನೆ ತಾರಾಯ್ದ ಎಣ್ಣೆಡೆ ಮುಲ್ಪ ದೀಪ ಬೆಳಗಾವಣ ದಡ್ತೋದು ಬರ್ತಾನೆ ಅದು ಬಿಡ್ದು ದಡ್ತೋದು ಬರ್ತಾ ಅವೇ ಕ್ರಮಟ್ಟು ನಡ್ತೋದು ಬಲು ಬರ್ಪು ಉಡ್ಡು ಅಂಚ ಅದ ಮಾತ ಕ್ರಮ ಅಂಚನೆ ಮುಲ್ಪ ಒಂದು 10 ಬಿತ್ತು ಗುತ್ತದಾಗಲು ಆ ಕ್ರಮಕ್ಕೂಲ ಗುತ್ತದಾಗಲ ಮಾತ ಒಟ್ಟಿಗೆ ಬಾಕಿ ದಾಂದೆ ತಕ್ಕಲ ಸೇರಿದು ನಿರ್ಣಯ ಮಲ್ತದ್ದು ಮಾತ ಒಂಜಿ ಕ್ರಮಕ್ಕೂಲ ಈ ಹೂವೇ ಒಂಜಿ ಮುಲ್ಪದ ಅದು ಅವಡ್ಡ ಅದು ಒಬ್ಬೊಂಜಿ ಕುಡಿಯಲ್ಲೇ ಪಡು ಮುಲ್ಪ ಆ ಕುಡಿಯಟ್ಟು ನಿರ್ಣಯ ಮಲ್ತದ್ದು ಮುಳ್ಳು ನಡ್ತೋದು ಬರ್ತಾನ ಮುಲ್ಪದ ಕ್ರಮ 14 ಸಮಾಜ ತಕ್ಕಲ ಒಟ್ಟು ಸೇರಿದು ಆ ಗುತ್ತದಾಗಲ ಮುಖಾಂತರ ಮುಳ್ಳು ನಡ್ತೋದು ಬರ್ತಾನ ಕ್ರಮ ಮುಲ್ಪ ಗಡಿ ಉಂಡು ಗಡಿ 10 ಬಿತ್ತು ಗಡಿ ಉಂಡು ಆ ಗಡಿ ತಕ್ಕಲ ಮುಖಾಂತರನೇ ಮುಳ್ಳು ನಡ್ತಂದು ಬರ್ತೇನೆ ಇತನೇಟ ಬೇತದ್ದು ವಿಜಯಕ್ಕೆ ಕ್ರಮಟ್ಟು ಮುಳ್ಳು ನಡ್ತೋದು ಉಂಡು ಭಾರಿ ಒಂಜಿ ಸತ್ಯದ ಕಲೆಕ್ಟ್ ದೊಬ್ಬುಡ್ದ ಒಂಜಿ ಕ್ರಮಟ್ಟೆ ಮುಳ್ಳು ನಡ್ತೋದುಳ್ಳ ಇನ್ನು ದಾಲ ಹೊಸತ್ತು ತೋಡೆರೆದಿ ಪರತ್ತ ಬುಚ್ಚೆರೆದಿ ಪ್ರತಿ ಒಂಜಿ ಕಟ್ಟುಗಳ ಅಂಚಡೆಜಿ ಕ್ರಮ ಅವೇ ಪಲಾಯನ ಅರ್ಚಕರು ರಾಜವೇಲ್ ಚೌಡಿ ಅಂಚ ನೆಟ್ ಒಂದು ಮಾಡೋಡು ನೆಟ್ ಪಲಾಯ ಮಾಡೋಡು ಕಾಂಜೇರು ಅಚ್ಚಡೆ ಪೂಜೆ ಮಲ್ಪೇರು ಮೆಗ್ಗಿಯ ನೆಟ್ಟಿಲ್ಲ ಒಂದು ಪಲಾಯ ನೆಟ್ಲ ಈ ಪಲಾಯನ ಅರ್ಚಕೇರ್ಲ ಬತ್ತದ ಹೊರ ದೊಡ್ಡ ಪೂಜೆ ಮಲ್ಪೇರು ಅಂಚ ದೆಟ್ಟು ಚೌಟ್ರ ಹೊಡೆದು ಅಲ್ಪ ಮೆಗ್ಗಿಯ ನೆಟ್ಟು ಪೂಜೆ ಮಲ್ತೋದಿಲ್ಲ ಒಲ್ಲ ದಾನ ಎಲ್ಲ ಸೂತಿಗೆ ಬತ್ತದ ಸಂಕಪ್ಪ ಏರುದು ಪಟ್ರುಳ್ಳೇರು ಆರು ಬರ್ತದೆ ಯಾರಿಗೆ ಅವಕಾಶ ಉಂಟು ಬರ್ತದೆ ಮುಲ್ಪದ ಒಂಜಿ ಪೂಜೆ ನಡಪೋದು ಇದೇಟ ಬತ್ತನ ಕ್ರಮ ಮುಲ್ಪದ ಅವು ಅಲ್ಪದ ಕೆಲವು ಕ್ರಮಗಳು ಇಲ್ಲ ಅವು ಮುಲ್ಪದು ಆಯ್ದ ಅವು ಬೇತೆ ಇಂದು ಆಯ್ಕೆ ಇಜ್ಜಿ ಅಡವಜಿ ಕ್ರಮಕ್ಕೂ ಅವು ಸತ್ಯಲು ದುಬ್ಬುಡೆ ಏರೇರು ಆಯ್ಕೆಗೆ ಏರೇರು ಬೋರ್ಡು ಆಡೋದು ಹಾಗೂ ಸತ್ಯಲ್ಲ ದುಬ್ಬುಡು ಅಕ್ಲೆ ನಿರ್ಣಯ ಮಾಡ್ತದ್ದು ಬತ್ತನ ಅವೇ ಮುಲ್ಪ ದುಬ್ಬುಡು ಈ ದೇಯೋಲೆ ಅರಸುಲ್ಲಾಕಲಾದ ತೋಜಿದು ಮುಲ್ಪ ನೆಲೆ ಆದ ಅಕ್ಲ ಮಾಯ ಆಯ್ನ ಸತ್ಯಲು ಅಂಚೆ ಅರಸು ಮಂಜೇಶ್ನಾರಂದು ಈ ಜಾಗೆಗೆ ಬುಧರ್ ಬರ್ತೇನೆ ಮುಡತಾಯ ಮಂತ್ರಿ ಮೇಕಳಿಗೆ ಬಡಾಜ ತಂತ್ರಿಲು ಇಡೆಗೆ ತಂತ್ರಿಲು ಮೂಲದ ಗಡಿ ಬತ್ತಿರು ನಡ್ತೋದಿಲ್ಲ ಅಚ್ಚಡಿ ಬಟ್ರೆ ಇಡದೆಟ್ಟು ಸಂಕಪಯ್ಯರು ಸ್ವಲ್ಪ ಗಡಿ ಬತ್ತರಾರು ಈ ರೀತಿಯಲ್ಲಿ ಮಾತ ಒಟ್ಟಿಗೂ ಅದು ಹುರ್ಲೂಡು ಒಂಜಿ 5 ದಿನ ಉತ್ಸವ ಉಲ್ಪ ನಡ್ತೋದುಂಡು ಅಚ್ಚಡಿ ಅಕ್ಕಲ್ಲ ಆಯ್ತು ಎಲ್ಲ ಮುಸ್ಲಿಮ್ಸ್ ಎಲ್ಲ ಫುಲ್ಲು ಬರ್ತಾರೆ ಮತ್ತೆ ಉತ್ಸವ ಭಾಗ್ಯ ಆದ ಫುರ್ಲೂಡು ದಡಪಾದ ಬರ್ತಾರೆ ಕಟ್ಟಡ ಕುಲ್ನಾರು ಅಂತ ಮೊಂತ ಪುರೋಹಿತ ಪುರನೆತ್ತ ಮಾರ್ಗದರ್ಶನ ಸಂಕಪಯ್ಯರು ಆರು ಅಲ್ಪದ ಸ್ವಲ್ಪ ಮೇಯ್ನ್ ಅರ್ಚಕೇರ ಪೊಣ್ಣೆ ದೊಡ್ಡ ಎಕ್ಕಲಿಗೆ ಅಚ್ಚಡಿ ಎಲ್ಲ ಈ ಕೊಡಿ ಏರು ನಾನೇ ಮಧ್ಯಾಹ್ನಕ್ಕೆ ಅಲ್ಪ ಪೊಣ್ಣೆಡು ದೊಡ್ಡ ಅಲ್ಪ ಅಕ್ಕಲ ಒಂಜಿ ದುಬ್ಬು ಪಾಣ ಬಡ್ದು ನೀರು ಎತ್ತರ ಜಾಗೆ ಉಂಡು ಒಂಜಿ ಗುಯಲು ಮಲ್ತೇರು ಆ ಜಾಗೆಡೆ ಇಕ್ಕಲ ಮೂಜೂಜಿ ಕೊಡಪಡ ನೀರು ಎತ್ತ ಬೀದು ಸ್ವಲ್ಪದ ಅಲ್ಪ ಶುದ್ಧ ಕಲಸ ಹಾಪುಡು ಕಲಸಲ ಬಲ್ಪೇರು ಶುದ್ಧ ಕಲಸ ಆದು ಈಜೆಗೆ ಅಯ್ಯಾಗ ಕೊಡಿಕೆ ಇಕ್ಕಲ ಅಜ್ಜಾಡು ಅಚ್ಚರಿ ಕಂಚಿಲ್ ದಕ್ಕಲಿಪೇರು ಬಡಸನ್ ದಕ್ಕಲಿಪೇರು ಆಡಿ ಹೆಜ್ಜೆ ಜಡ ಇಪ್ಪೇರು
ಪೂರ ಅಲ್ಪ ಸುದ್ದ ಅದು ಅವು ಅಯ್ಯೋ ರಡ್ಡು ವರ್ಷ ಬೂಜಿ ವರ್ಷೋಡು ಅವ್ರು ಬೇಗ ಹೋಗ್ತಿದ್ದೆ ಜನ ಏನು ಬೇಗ ಪಗ್ಗು 25 ಪ್ರಮಾಣ ದಿರಟ್ಟು ದಾಡ ಎಲ್ಲ ದಿಟ್ಟು ಬತ್ತದ ಹೆಚ್ಚು ಅಭ್ಯಾಸ ಸಂಬಂಧ 1000 ತಾರೀಕು ಹೆಚ್ಚು ಅಭ್ಯಾಸ ಸುಗ್ಗಿ ಪಗ್ಗು ಸುಗ್ಗಿ 25 ಕೊಡಿ ಪಗ್ಗು 25 ಅಂಡ ದೊಬ್ಬ ಎಕ್ಕಲವೇ 5 ಒಕ್ಕ ಎಕ್ಕಲೆಡ ದೊಬ್ಬ ದಾಖಲೆ ಒಂದು ಎಡ್ಡವೆಂಟು ಕೊರಿಯರು ಎಡ್ಡವೆಂಟು ಅದು ಎಡ್ಡವೆಂಟು ಮುಖಾಂತರ ಅಕ್ಕಲ ಬರ್ತದೆ ಅದು ಅದು ಇತ್ತ ಬೇರೆ ರಘು ಶೆಟ್ಟಿ ಇತ್ತ ಮುಕ್ತೇಶ್ವರ ಅದರಲ್ಲಿ ಆಡಳಿತ ಮುಕ್ತೇಶ್ವರ ಅದರಲ್ಲಿ ಮತ್ತೆ ಸಮಾಜದಾಗಲಿ ಸೇರಿಸದೆ ಒಟ್ಟಿಗೆ 5 ಜನ ಟ್ರಸ್ಟಿ ಕಿರಣ್ ಕುಮಾರ್ ರವಿ ಮಾತ ಉತ್ಸವ ಸಮಿತಿ ಬಾಲ್ತದ್ದು ಪಡ್ಡ ಎಲ್ಲ ಭಾರಿ ಸ್ವಲ್ಪ ಜಡ ಸೇರುದು ಗುರೂಜಿ ಉತ್ಸವ ಸಮಿತಿ ಮಾಡ್ಕೊಂಡು ಗಡಿಪತ್ತಿನಕ್ಲ ಎಂಕನೇ ಸಂಪ್ರದಾಯ ಆಡಳಿತ ಮಂಡಲಕ್ಕೆ ಭಾರಿ ಪೊರ್ಲೋಡು ಇಡೀ ದೆಟ್ಟು ಈ ಮಸೀದಿ ಹೋಗ್ಬಿಡ ಬೇತಿದ ಭಾರಿ ಕಡಿಮೆ ಬೇತೆ ಬಾತ ದೆತ್ತಿಜ್ಜಿ ಬುಲ್ಪಂದು ಬುಡು ಬತ್ತ ಸಂಪ್ರದಾಯ ಪ್ರಕಾರ ಇದು ಮುಂಡದಾಯ ಉಜ್ಜಿ ಬಾಣಿ ಆವಡು ಆತಿಜಿ ಅಯ್ಯೋಡು ಶೆಟ್ಟಿಯಾರ ಒಡ್ಡ ಅವು ಕೃಷ್ಣಡ ಗಡಿಪತ್ತೆ ಅಣ್ಣ ದೈವದ ಅಂತ ಅಶೋಕಡಿರುತ್ತೆ ಮೆಕ್ಕೆ ವೈದ್ಯನಾಥನ ನಲ್ಲ ಗಡಿ ಆಗ್ತದೆ ನಲ್ಲ ಗಡಿ ಆಯ್ರಾಡು ವೈದ್ಯನಾಥನ ಅವತ್ತಾಗಲು ಪ್ರಾಯದ ದ್ವಾತೇರು ಅವು ಗಡಿ ಆಯ್ರಾಡು ಗಡಿ ಆದ 10 ಗಡಿ ಉಂಟು 10 ಬಿತ್ತೆ ಮತ್ತೆ ಜಾಸ್ತಿ ಉಂಟು ಚಿಕ್ಕಪ್ಪನ ಗಡಿ ಗಡಿ ಇತ್ತು ಆತ ಗಡಿ ಪಡಿಸಂಗಿಲ್ಲ ಆ ಪ್ರಕಾರವೇ ಬೋಲೋಜಿ ಅಕ್ಕಲೆಡ ಗಡಿ 10 ಅಕ್ಕಲೆ ಒಟ್ಟು ಸೇರಿದು ಹೆಚ್ಚಿನ ಕ್ರಮ ಆವೊಂಡಲ್ಲ ಅಕ್ಕಲೆಡ ಮುಖಾಂತರ ಬಾಕಿದಕ್ಕೆಲ್ಲ ಸೇರಿದು ಗಡಿಪತ್ತಿನಕಲೆ ಆಯಾ ಗಡಿಪತ್ತಿನಕಲೆ ಆ ಕ್ರಮವಂತಂದು ಬರೋದು ಅವು ಇದು ಜೇಪಲ ಬರ್ಬೇಕು 7 ಮಾತ್ರ ಹೆಜ್ಜೆ ಬರ್ತಾರೆ ಪಗ್ಗು ಸುಗ್ಗಿ ಇರುತ್ತೇನಕ್ಕೆ ಪಗ್ಗು ಇರುತ್ತೇನಕ್ಕೆ ಕೊಡಿ ಪಾಸದ ಟೈಮ್ ಅವು 4 ವರ್ಷ 3 ವರ್ಷ ಏನು ಮಾಡಿ ಎಕ್ಕಲೆ ಇತ್ತ ಗೈಕಲ ಗಡಿ ಬತ್ತಡ ಎಕ್ಕಲೆಗೆ ಹೋಗಿ ಸ್ವಾಮಿ ಎಲ್ಲ ಎಕ್ಕಲೆ ಪಡೆ ಎಕ್ಕಲೆ ದಾಲ ಹೋದ ಕೊಲ್ಲವಡ ಸ್ವಾಲಪಡ ದ್ವಾಲ್ಪಡ ದಾಲ एकला क्रबट्टू बोर्ड एकला क्रब बुड़ते एकला पोपले कदा ले बट 10 जन बोलो जी शेर जाकेट होजी जाया बोलो ये तो न्यायल बरप ಆ ನ್ಯಾಯಾಲಯದ ಪುರ ಬಾತ ಜಾತಲ್ಲ ಒಟ್ಟು ಸೇರಿದು ನ್ಯಾಯಾಲಯದ ಪುರ ತೀರ್ಮಾನ ಪಡು ದುಬ್ಬ ಬೂಲೆ ಕೋರ್ಟ್ ಇತ್ತಡಿಗೆ ಕೋರ್ಟ್ ಆದ ಒಲದು ಬೈಯೊಲಿ ಬೆಟ್ಟು ಒಲದು ಇತ್ತಡಿಗೆ ಅಲ್ಪ ಜಜ್ಮೆಂಟ್ ಕೊಡ್ತಿದ್ರಿಗೆ ಆ ಪ್ರಕಾರ ದುಬ್ಬುಡು ದೊಡ್ಡದು ಮಾತ್ರ ಸತ್ಯದ ಕಲೆತ್ತ ಜಾಗ ಎಂಕಲ ಗುತ್ತದಲ್ಲಿ ಮೂಲೆ ಅದು ಚಾವಡಿ ಉಂಟು ತಮ್ಮದೇವ ಚಾವಡಿ ಉಂಟು ಯಾರು ಮಾತ್ರ ಉಡುಪಿ ಬರೋದಿಲ್ಲ ಪಟ್ಟ ಇಲ್ಲಿ ಪುರ ಉಳ್ಳು ಬೇರೆ ಸುಬ್ರಹ್ಮಣ್ಯ ಬರೋದಿಲ್ಲ ಪಂಜಾಬ್ ಧರ್ಮಸ್ಥಳದ ಪರಕ್ಕೆ ಮೂಲ ಪರಕ್ಕೆ ಧರ್ಮಸ್ಥಳ ತಿರುಪತಿ ಧರ್ಮಸ್ಥಳ ಪರಕ್ಕೆ ಮೂಲ ದುಬ್ಬುಡು ಅದು ಅದು ಉಲ್ಪ ಕ್ರಬಟ್ಟು ಪಂಡ ಫಲಾಯನ ವಿಷ್ಣು ಅಂಶದ ಪೆಯ್ಯ ಫಲಿ ವಿಜ್ಞಾನ ಈಶ್ವರನ ಅಂಶದ ಸತ್ಯಲೋಕಲೆ ಅಚ್ಚ ಬರ್ತದೆ ಇಡೀ ಪೈಯೊಲ್ಗಡೆ ಕೊಡ್ಬಾವುಟ ಹಾಕ್ಲೆ ಪೂರ ಸಂಚಾರ ಬಲ್ತದೆ ಆದಿಲ್ಲ ಅಂತೇಳಿ ಹಾಕ್ಲೇ ಬೋಳು ಆಗ್ತದೆ ಬೆಲೆ ದೆಯ್ಯೋಳು ಮೂಲ ಕಟ್ಟೆಡೆ ಅರ್ಧೋಡು ಬ್ರಾಣಿರ ಕುಲಿಯರೆ ಅರ್ಧೋಡು ಜಮಾತ್ ಅವು ಎಲ್ಲ ಜಾತ್ರೆಯಿಂದ ಬರ್ತದೆ ಹಾಕ್ಲೆ ಪ್ರತಿ ಸ್ವಲ್ಪ ದೊಡ್ಡ ಉತ್ಸವ ಕೆಲ ಒಂದೇ ಪುಡತ್ತ ಆ ಬೆಕ್ಕ ಹಾಕ್ಲ ಚಕ್ಲೋದು ದಡತದ ಬತ್ರ ಅದು ಐತೆ ಬಲ್ಲಿ ಆಪೇದೆ ಪೆದ್ದ ಅಲ್ಲೈಜಿ ಭಾರಿ ಹೋಗಿ ಪೊರ್ಲುಡು ಮಾಂತ ಇದೆ ಉಮ್ಮ ತೋಡು ಸ್ವಲ್ಪ ಹೋಗಿ ಆ ಸತ್ಯಲೆಡ ಅಪ್ಪಣೆ ಪ್ರಕಾರ ಒಮ್ಮ ತೋಡು ಸಿರಿಬುಳು ಒವ್ವುಲ ಸಿರಿಬಿಡಿ ತಪ್ಪಣೆ ಪ್ರಕಾರ ನಡಪಡೆ ಅಪ್ಪಣೆ ಇಜ್ಜಾದ ಬೇತೆ ಅವು ಬೇತೆ ದಾಲದ್ದು ಅಲ್ಪೇರೆ ಇಟೆಲ್ಯಾಣಲ ವಸ್ತು ದೇವಸ್ಥಾನ ಅವು ಈ ಬೇತೆ ಹೌದು ಅಂದ್ರೆ ಅಕ್ಲು ಉಲ್ಪ ಅಪ್ಪಣೆ ತೋದು ಉಲ್ಪ ಬೇತೆ ಉಲ್ಲ ನಡಪಡೋಡು ಅಚ್ಚಡೆ ಬುಲು ಪ್ರತಿ ಬುಲು ಆಪಡ ಕ್ರಾಮಕ್ಕೂ ಅಕ್ಲೆಡ ಸಿರಿಬಿಡಿ ತಪ್ಪಣೆ ಪ್ರಕಾರ ಉಲ್ಪ ತಡ್ತದಲ್ಲ ಕೊಂಡ್ಕೊಂಡ ಮೂಲಂಜಿ ಒಂಜಿ ಪ್ರೋಗ್ರಾಮ್ ಶುರು ಆಂಡ ಉತ್ಸವ ಶುರು ಆಂಡ ಒಂಜಿ 5 ಗಂಟೆ ನಡಪು ಆ ಟೈಮ್ ಎಂಕಲ್ ದಾಲ ಆಹಾರ ದೆತ್ತೊಂಡ್ರೆ ಇದ್ದು ದೈವಗ್ಲ ದಾಲ ಆಹಾರ ಕ್ರಮ ಇಜ್ಜಿ ನೀರು ದೆತ್ತೊಂಡ್ರೆ ಕ್ರಮ ಇಜ್ಜಿ ಎಂಕಲ್ ಕೊಂಡ ಪಿದ ಪಕ್ಕ ಬೋದು 5 ಮಂದಿ ಕೊಲವರು ಹೆಂಚಿನ ಕ್ರಮ ಇಜ್ಜಿ ಕಟ್ಟಲ್ಲಿ ಬೆತ್ತಗಡೆ ಕೆಲವು ಐಸ್ರಾಲು ಮುಸ್ರಾಲು ಸಾರ್ತಾವು ಆತ ಕೆಲವು ಗೊತ್ತಿಲ್ಲ ಬುಧಾರುಡು ಆ ಪುದಾರ್ದಾಕಲು ಉಲ್ಪ ಬರ್ತದೆ ಗಡಿ ಬರ್ತದೆ ಉಲ್ಪ ಬೇರೆ ಶಾರ್ತ ಗೊತ್ತದ ಏನು ಮುಸ್ರಾಲ್ ಗೊತ್ತದ ಒಂಜಿ ಇಂಜಿನ ಪುದಾರ್ ಇತ್ತಂದ್ರೆ ಮುಕ್ತ ಸಂಬಂಧಪಟ್ಟ ಮೈನ್ ಐಸ್ರಾಲ್ ಗೊತ್ತ ಸುಕ್ಮಾರ್ ಶೆಟ್ಟಿ ಗೊತ್ತಾರೆ ಮಂಜು ಭಂಡಾರಿ ಹಿರಿಯಾಗ ಭೂತಲ್ ಬಣ್ಣ ಸತ್ಯಲ ಬಣ್ಣಗೆ ಇಂಚಿನ ಇತ್ತು ಏಕಲ ರೆಡ್ಡ ಬೋಜಿ ಗೊತ್ತಾಗಲಿ ಪಡ ಬತ್ತರ ನನ್ನ ಪುದಾರ ಇಂಜಿನಿಯರ್ ಇತರ ಮಾತಾಡ್ತಾರೆ ಪ್ರತಾಪ್ ಭಂಡಾರಿ ಪುದಾರ ತಿಮ್ಮ ಭಂಡಾರಿ ಒಲೆಯಲ್ಲ ಮುಂದೆ ಅಜ್ಜಪುರ ಗಡಿ ಬರ್ತದೆ ದುಗ್ಗ ಭಂಡಾರಿ ನನ್ನ ಪುದಾರ ಬೇತದೆ ಹೋಗಿ ಇಂಚಿನ ಆ ಮನೆತನದಕ್ಲಿಗೆ ಹಿರಿಯಾಕಲೇನ ಗಡಿ ಬರ್ತನ ಬೇಕಾ ಆ ನೆತ್ತ ಪುದಾರ ಉಂಟು ಪುದಾರದೆ ಏಕಲ
ಸ್ವಲ್ಪ ಕೊಡಕೆ ಶಂಕರ ಅವಡೆ ಇರ್ತದೆ ಅನ್ನ ಇಂಜಿನ್ ಪುದಾರ ಅವಡೆ ಗಡಿ ಅಕ್ಲ ಆಪುದಾರೆ ಮೂಲ್ ಪುದರು ಅಕ್ಲೆಪ್ಪನ ಕ್ರಮ ಮುಲ್ತಕ ಸತ್ತುಲ್ ಲೆಪ್ಪನ ಅಂಚ